ಹಲೋ ನಮಸ್ಕಾರ ಮಾತಾರೆ ಕೆಂಚಲ್ಲ ಮಾತಾರೆ ನಾನು ಸಖತ್ತಾದಲ್ಲಿ ನಿಖಲು ಸಖತ್ತಾದ ಉಪ್ಪಾರ ಬಂದಿದ್ದೆ ಸುಮಾರು ದಿನ ನೋಡ್ತಿದ್ದೆ ವಿಡಿಯೋ ಮಾಡ್ಕೊಂಡಿದ್ದೀನಿ ದೂರ ಗೊತ್ತಿದ್ದೆ ಏನಂತ ಉಪ್ಪಾರೆ ಒಂಚೂರು ದೊಡ್ಡನ ಡೆತ್ ಆಗಿ ಬತ್ತ ಫುಲ್ಲು ಕಂಪ್ಲೀಟ್ ಬಿಸಿ ಆಗಿತ್ತೆ ಅಂತ ಬಕ್ಕ ಕೋಲ ಬರ್ತಂಡು ನಮ್ಮ ಗರಡಿದ ಅಂಚ ಐಟ್ ಬಿಸಿ ಇತ್ತೆ ಅಂತ ಕೊಂಚ ಬೇಲೆ ಒಂದು ನಾನಾಗ ಬೊಕ್ಕ ಮೇಯ್ನ್ ಅದು ವಿಡಿಯೋ ಮಲ್ಪಾರೆ ನಮ್ಮ ಡಿವೈಸ್ ಪ್ರಾಬ್ಲಮ್ ಇತ್ತದು ಬೊಕ್ಕ ನನ್ನ ಮೊಬೈಲ್ ಇಲ್ಲ ನಿಖಲು ಒಂದೇಟಿತ್ತು ಆಲ್ರೆಡಿ ಏನು ವೀಡಿಯೋಸ್ ಒಂದಿಲ್ಲ ಒಂದೆತ್ತ ಪಂಡ ಮಸ್ತ್ ಲೋ ಉಂಡು ವಿಡಿಯೋ ಪಂಡ ಒಂದು ಮೊಬೈಲ್ ಇಲ್ಲ 3 year ಆಂಡು 3 year ಯೂಸ್ ಮಾಡ್ತದೆ ಸೊ ಇನ್ನಿತ ವಿಡಿಯೋ ಏನೋ ಬಂದಾಗ ನನಗೆ ಡ್ರೀಮ್ ಮೊಬೈಲ್ ಏನೊಂದು ಐಫೋನ್ ಅವು ಇನ್ನು ಬೈದಂಡು ಇದು ತೂವಲಿ ನೆಚ್ಚಿನ ವಿಡಿಯೋ ಪಣದಿತ್ತೆ ಇಂಗೊಂಜಿ ಐಫೋನ್ ಬೋರ್ಡ್ ಏನೋ ಒಂದು ಲೆಕ್ಕ ಒರಿಯರಿಯಡ ಪ್ರಾವೀಣಡ ಬುರ್ರಡ ಗೋನಡ ನರಂಗಡ ಕಳ್ಳಮ ಕಟ್ಟಮದ ಸೊ ಅಂಚಿತ್ನ ಏನ ಡ್ರೀಮು ಐಫೋನ್ ಉಂಡು ಅವು ಇನ್ನು ಬೈದಂಡು ಐಫೋನ್ 13 ಒಂದೊಂದು ಪರ್ಚೇಸ್ ಪಂಡಾಗ ಮಸ್ತ್ ಸಮಯದ ಡ್ರೀಮು ಬಟ್ ಒಂಜಿ ಸಕ್ಸಸ್ ಆಂಡ ಅವೇ ಒಂಜಿ ಖುಷಿತ ವಿಷಯ ಪಂಡ ಒಂಚೂರು ಎಂಕೊಂತ ಕಮ್ಮಿ ತಿಕ್ಕಂಡು ಮೆರ್ನ ಅಮಿತ್ ಮಾಮನ ಕಾರ್ಡ್ ಅವುಂದು ಮತ್ತೆ ಎತ್ತಂಡು ಸೊ ಅಂಚ ಅಂತ ಕಮ್ಮಿ ತಿಕ್ಕಂಡು ಸೊ ನೇನು ಒಂಜಿ ಅನ್ಬಾಕ್ಸ್ ಮಲ್ಪೆ ಅನ್ಬಾಕ್ಸ್ ಬಂದಾಗ ಆಲ್ರೆಡಿ ಒಂದೇನು ನಮ್ಮ ಏನು ಆನ್ಲೈನ್ ಡೆಲಿವರಿ ಇಪ್ಪುಂಡು ನೇನು ನಮ್ಮ ಅಪ್ಪುಲಿ ಬಾಕ್ಸ್ ಓಪನ್ ಮಲ್ಪೇರು ಕೂಡ ವೀಡಿಯೋಗೋಸ್ಕರ ಕೂಡ ಫಸ್ಟ್ ಟೈಮ್ ಗಮಟೆ ಇಪ್ಪುಡು ಯಾಪನ್ನ ವೀಡಿಯೋ ಮಲ್ಪಂದೆ ಸುಮಾರು ಸಮಯ ಉಂಡು ವೀಡಿಯೋ ಮಲ್ಪರೆ ಬಂದ ವ್ಯೂ ಅಂತ ವೀಡಿಯೋ ಮಲ್ಪರೆ ಮನಸ್ಸು ಹಾಕುದು ವ್ಯೂಲದಾಲ ಆವಂದಿದ್ದು ಅಂಚದ್ದು ನನ್ನದು ಪಕ್ಕದ ವೀಡಿಯೋ ಮೇ ಬಿ ಹೆಚ್ಚಾದ ಐಫೋನ್ ಮಲ್ಪರೆ ಟ್ರೈ ಮಲ್ಪೆ ಲಾಸ್ಟ್ ಟೈಮ್ ಐಫೋನ್ 13 ಮಿನಿಟ್ ಮಲ್ದೆ ಒಂದು ಖಾಲಿ ಐಫೋನ್ 13 ಪಂಡ ಸೇಮೆ ಅವೊಂಚೂರು ಕಿಂಜ ಒಂದು ಚೂರು ಸೈಜ್ ಮಲ್ಲಾತಿ ಅಂತ ಲಾಸ್ಟ್ ಟೈಮ್ ಐಫೋನ್ ಯೂಸ್ ಮಲ್ತಿ ಪಕ್ಕ ಐಫೋನ್ ನೋಡೊಂದು ಡಿಸೈಡ್ ಮಲ್ತೆ ಓಕೆ ಗೈಸ್ ಪಂಡ ಇಲ್ಲ ಆಗ್ಬೋದು ಕೆಮರೋಡ ಅನ್ಬಾಕ್ಸಿಂಗ್ ದ ವೀಡಿಯೋ ಮಲ್ಪಡೋದು ಮತ್ತು ಎಣ್ಣದಿತ್ತೆ ಅಂಡ ಆಯ್ಜ ಒಯ್ನಿ ಪಂಡ ಓಪನ್ ಮಲ್ಪಂದು ಇಂಕ್ ಅವು ಪಂಡಿತ ಒಂಜಿ ಏನು ಪ್ರಾಡಕ್ಟ್ ಬರ್ಪುನ ಬದಿ ಬಕ್ಕ ಓಪನ್ ಮಲ್ಪಡ್ದೆ ಬನ್ನ ಪ್ರವೀಣ್ ಒಂಚೂರು ಬಿಸಿ ಇಲ್ಲಿ ಬಕ್ಕ ಇಂಬೆ ನರಂಗೆ ಶಬರಿಮಲೆಗೆ ಪೋತೆ ಅಂತ ಸೊ ಅಂಚ ಅದು ನಾರ್ಮಲ್ ಅದು ಓಪನ್ ಮಲ್ಪೆ ಆಲ್ರೆಡಿ ಓಪನ್ ಮಲ್ದೆ ಪಂಡ ಕಲೆಗೆ ಡೆಲಿವರಿ ಕಲೆಗೆ ಅಪ್ಡೇಟ್ ಮಲ್ಪಡು ಅದಕ್ಕೋಸ್ಕರ ಸೊ ಒಂಜಿ 10 ಕಾಸ್ಟ್ಲಿದ ಫೋನ್ ಒಂಜಿ ಈತಕ್ಕಿಂಜ ಬಾಕ್ಸ್ ಕೊಡ್ತೀರಿ ಐತಲ ಎತ್ತುವಲಿ ನಮ್ಮ ಐಫೋನ್ ಕಸ ಒಂದುಂಡ ವಾಯ್ಸ್ ಬರೋದುಂಡ ಗೊತ್ತಿಜ್ಜಿ ಐಫೋನ್ ಬ್ಲೂ ಪಂಡ ನನ್ನ ಫೇವ್ರೆಟ್ ಕಲರ್ ಐಕ್ ಸೊ నేను ಅನ್ಬಾಕ್ಸ್ ಮತ್ತು ಮಲ್ಪನದಲ್ಲ ಮಲ್ಲ ವಿಷಯ ಇಜ್ಜಿ ಅಂಡ ಬೇತೆ ಫೋನ್ ಅಂಚ ನೆಕ್ ಮಿತ್ತರ್ ದಲ್ಲ ಪ್ಲಾಸ್ಟಿಕ್ ಕವರ ಒಂದು ಕೊರ್ಪಿಜರು ಮುಂದೆ ಏನೊಂಡು ಮುಂದೆ ಪತ್ತದು ಸಾರಿ ಕರೆಕ್ಟ್ ಅದು ಫೋಕಸ್ ಆವಂದಿಜ್ಜವು ಕ್ಷಮೆ ಪಡು ನಾನು ಪಕ್ಕ ವೀಡಿಯೋ ಕರೆಕ್ಟ್ ಬರು ಉಂದೇನು ಜಸ್ಟ್ ಇಂಚ ಹೋಯ್ತನು ನಾನು ಒಂದು ಲಾತಿ ಒಂದೇನು ಪತ್ತದು ಇಂಚ ಹೋಯ್ತನು ನಾನು ಇಡೀ ಅನ್ಬಾಕ್ಸ್ ಆಪುಂಡು ಒಂದು ಆಲ್ರೆಡಿ ಕಟ್ ಹಾಕೊಂಡು ಸೊ ನಮ್ಮ ಐಫೋನ್ ಈಸ್ ತೋಲಿ ಇಂಚ ತಿಕ್ಕೊಂಡು ತೂವರೆ ಚಾರ್ಜರ್ ಮತ್ತು ಕಾಲ ಕೊರ್ಪಿದ್ದೀರಿ ಖಾಲಿ ಒಂದು ಕೇಬಲ್ ಕೊರ್ಪೇರು ಬಕ್ಕ ಯೂಸರ್ ಮ್ಯಾನುವಲ್ ಕೊರ್ಪೇರು ಓಕೆ ಇವತ್ತು ಕೆಮರಾ 12 ಫ್ರಂಟ್ಲ 12 ಅದೊಂಥರ ಹ್ಯಾಂಡಿ ಅದುಂಡು ಸೊ ಎಂಚಂಡು ಒಂದು ಕಮೆಂಟೆಡ್ ಪಲ್ಲೆ ಬೆತ್ತನೋಡ ನಿಂಗೆ ಮಸ್ತ್ ಜನ ಸಪೋರ್ಟ್ ಮಾಡಿದಾರು ಮಾತಾಡಿ ಥ್ಯಾಂಕ್ಸ್ ಮೈನ್ ಅದು ಮೆರ್ನ ಪಂಡ ಅರ್ನಂಜಿ ರಡ್ಡು ಗಿಫ್ಟ್ ಕಾರ್ಡ್ ಇತ್ತು ಅಂಚ ಅದೊಂಜಿ ಮಸ್ತ್ ಕಮ್ಮಿ ತಿಕ್ಕಣಿ ಇಂಕ್ ಓಕೆ ಅರ್ಧ ಆ್ಯಪಲ್ ಸತ್ಯ ಸತ್ಯನೆತ್ತ ಸೆಟಪ್ ಅವು ನಿಂಗೆ ನಾಳೆ ಗೊತ್ತಿದ್ದಿ ನಾನು ಯೂಟ್ಯೂಬ್ ಬರ್ತದೆ ಮಲ್ತ ಬೋರ್ಡು ಖಾಲಿ ಹಲೋ ಫೋನ್ ಒಂದುಂಟು ಓಕೆ ಲ್ಯಾಂಗ್ವೇಜ್ ಇಂಗ್ಲೀಷ್ ಓಕೆ ಗೈಸ್ ಬಾಯ್ ನೋಡ್ದು ಬಕ್ಕ ನಾವು ಸೆಟ್ ಮಲ್ಪೇಬಕ್ಕ ನೋಡ್ದು ಬಕ್ಕ ಐಟು ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಐಟು ಒಂಚೂರು ಸಮಸ್ಯೆ ಏನು ಬಂದಾಗ ನಮ್ಮ ವಿಂಡೋಸ್ ಒಂಚೂರು ಕಾಪಿ ಅವರ ಬಂಗೊಂಡು ಅವಂಜಿ ಮಾತ್ರ ಅವನಾಕೆ ಕ್ರಮೇಣ ಗೊತ್ತಾಗ್ಬೋದು ಐಟು ವೀಡಿಯೋ ಟ್ರೈ ಮಲ್ಪೆ ಆ ವೀಡಿಯೋ ತಿನ್ನಕ್ಕೆ ಮಾತಾಡಿಲ್ಲ ಥ್ಯಾಂಕ್ಸ್ ನೋಡ್ದು ಬಕ್ಕದ ಯೂಟ್ಯೂಬ್ದ ವೀಡಿಯೋ ಅಂತೂಲಿ ಇವತ್ತು ಏನೇ ಕ್ವಾಲಿಟಿ ಕಮ್ಮಿ ಆಗಿತ್ತು ನಂದು ಏನದಲ್ಲ ಅಕಲೆ ನೋಡ್ಬೇಕು ಆಯ್ತು ತೊಂದರೆ ಇದ್ದಿ ಬಾಯ್ ಸಿ ಇನ್ ದ ನೆಕ್ಸ್ಟ್ ವೀಡಿಯೋ
ಅಂಚನೆ ಮಾತೆರೆಗ್ ನನ್ನ ಯೂಟ್ಯೂಬ್ದ ಮತ್ತು ಏರ್ ಮತ್ತು ಸಪೋರ್ಟರ್ಸ್ ನಿಕಲೆ ಥ್ಯಾಂಕ್ಸ್ ನಿಕಲ್ನ ಬ್ಲೆಸ್ಸಿಂಗ್ ಇಂಚನೆ ಎಪ್ಪಾಡು.